ಎಟ್ಟಿ ಗಂದೇರಿ ಎಟ್ಟಿ ಅಂಚ ಚಾಪರ್ ದಾಣ್ಸಿಂಕಡು ಬಾಜನುಂಡು ಅದೆಕ್ಕೊಡು ಸುರು ಇತ್ತೆ ಬೈಯದಂತೆ ಕ್ಲೀನಿಂಗ್ ಉಂಡು ಆಯುಷು ಅಡಿತದೆ ಎಂತ ಕಿಡಾವು ಆಯುಷು ಅಡಿತದೆ ಕ್ಲೀನ್ ಆತುಂಡು ಹಾಲ್ ಪೂರ ಅಡಿತದೆ ಕಿಚನ್ ಅಡಿತದೆ ಜೆ ಎಟ್ಟಿ ಎಟ್ಟಿ ಕಂದಡು ಈ ಒಂಜಿ ಎಟ್ಟಿ ಇರ್ದು ಒಂಜಿ ಎಟ್ಟಿ ಬಂಡ ಇಂದು ಇಂದು ಏತ್ ಅರ್ಧ ಕೆಜಿ ಏತಿ ಅರ್ಧ ಕೆಜಾ ಅರ್ಧ ಕೆಜಿ ದಾದನ ಗೊತ್ತುಜಿ ಅರ್ಧ ಕೆಜಿ ದಾದನ ಗೊತ್ತುಜಿ ಈ ಒಂಜೆಟ್ಟಿ ಹತ್ತು ಆತ ಎಟ್ಟಿಡು ಮಂಡ ಒಂಜಿ ದಾದ ಬಂದರೆ ಎಟ್ಟಿ ಒಂಜೆಟ್ಟಿಂದ ಹತ್ತು ಎಟ್ಟಿ ಹಿಡ್ದು ಚಾ ಕಜಿಪು ಒನಸಿಗೆ ಕಜಿಪ್ಲ ಮನ್ಪೆ ಚಾಕ್ ತಿಂಡಿಲ ಮನ್ಪೆ ತೂಲೆ ಎಂಚಾಂದು ಬಾರಿ ಶೋಕ ಅವು ಚಾಕ್ ತಿಂಡಿ ಅವೇನು ರಾತ್ರಿನೇ ಮಂತು ದಿಂಡ ಬಾರಿ ಶೋಕ ಹಾಪುಂಡು ಕಾಂಡೆಲ್ಲ ಮನ್ಪೋಲಿ ಯಾನ್ ತೂಕ ಎಂಚ ಹಾಪುಂಡು ರಾತ್ರಿ ಮನ್ಪುನ ಕಾಂಡೆ ಮನ್ಪುನ ಹಿಂಗಲ್ಲ ಕಿಡಾವು ನಾವು ಅವಸ್ಥೆಗಲ್ಲ ಈ ನಾಲ್ ಎಟ್ಟಿ ತಿಂದಿದ್ದಾಂಡು ಇತ್ತ ಕೂಡ ತೊಟ್ಟೆ ನೊಕ್ಕೊಂದುಂಡು ಕಿಡಾವು ಎಟ್ಟಿನ ಇಡೀನೆ ಒಂಜಿ ರಡ್ಡು ಮೂಜಿ ಸಲ ಲುಂಬಿಯ ಜಾಸ್ತಿ ಲುಂಬೆರೆ ಬಲ್ಲಿ ಪುಲ್ಪು ಓಪುಂಡು ಪನ್ಪೇರು ಅಂಡ್ ಎಟ್ಟಿಗೆ ಕೆಮಿಕಲ್ ಅದನ್ನ ಪಾಡುವರು ಒಂಥರ ಮರ್ದೋಸನೆ ಬರ್ಪು ಐಕ್ ಲುಂಬೋಡೆ ಆಪುಂಡು ಒಂಜಿ ರಡ್ಡು ಮೂರು ಸಲ ಕಿಡಾವ್ ಇಂದ ಬಾ ಬಾ ಕಿಡಾವ್ ಬಾ ಬಲ ಬೊಕ್ಕ ಬೊಕ್ಕ ಬೇಯ್ತು ಬೊಕ್ಕದಿನ ಪಜ್ಜಿ ಬೊಚ್ಚವು ಇವಾಗ ಅಕ್ಕೆರೆ ಸುರಾವು ಯಾವ ಪಾಡು ಜೈಕ್ ಯಾವ ಒಂಜಿ ಪರಿಮಳ ಒಂಜಿ ರಡ್ಡು ಪಾಡು ನನ್ನ ಬೊಕ್ಕ ಬರ್ಚಿ ಬರ್ಚಿ ಇಂದು ಬರ್ಚಿ ಇಂದು ಬರ್ಚಿ ಆಯುಷುಲ ಯಜಮಾನ್ರೆಲ್ಲ ಕೊರಗಜ್ಜನ ಕಟ್ಟೆ ಪೋಯಿರು ಮಂಚ ಇಜನತ್ತೆ ಬಾರಿ ಕಾಮಿಡಿ ಇತ್ತು ಬತ್ತದ ಮೂಲ ಲಕ್ಕ ಕಿಡ ಎಷ್ಟಿದು ಮೂಲೊಂಜಿನು ಒಂದೇ ತಲಕೊಂಡು ಬಿಸತಿ ಬೋಡೊಂದು ಜಡಿಂಚೋ ಇತ್ತದೆ ಪೋಡು ಫಸ್ಟ್ ಒಂಜಿ ವಿಡಿಯೋ ಪಾರ್ದಿತ್ತೆ ಎಟ್ಟಿ ಕ್ಲೀನಿಂಗ್ದ ಅಯ್ಯೋ ಬೊಲ್ದು ಕಂದಿ ಅಂದೆತ್ತೀನಿ ಕುರೆ ಹಾಪುನುಂದು ಬೊಲ್ದುದ ದೆತ್ತದೆ ಓವೋ ಪ್ಯಾಂಟ್ ಓವೋ ಟಾಪ್ ಪಾಡು ಅಂತ ಕುರೆ ಹಾಪುನು ನಾಂಡಲ್ಲ ಅವು ನೆಲಕ್ಕೆ ಬೂರು ಆಯ್ತಾ ಮಿತ್ತುಗುಲ್ಲೆ ಮಿತ್ತುಗುಲ್ಲೆ ಎನ್ನ ತರತೆ ಮಿತ್ತದೆ ಉಲಾಯ್ದ ಪಿದಾಯ್ದ ಬೇಲೆ ಅನಗೀತು ಬರ್ತಾನೆ ನನ್ನ ಕಜಿಪ್ ಮಲ್ಪೊಡು ಬೇಸೊಪ್ಪು ಆಯುಷು ಬಾಯಿಗೆ ಒಂದು ಜಡೆ ಮುಂಚಿ ಬಾಡ್ನೆ ಆಯ್ತು ಆಯ ಎಡೆ ಮುಂಚಿ ಬಾಯಿಗೆ ಬಾಡ್ನಿ ಬಂಡ ಬಯ್ಯದ ಚಾ ಬಾರಿ ದಪ್ಪ ಪೇರು ಜಾಸ್ತಿ ಅಂತ ಅವೇ ಬಾಯ್ಡು ಬರೋದಿತ್ತನು ಚಾ ಬಾಯ್ಡೆ ಬರ್ಕೊಂಡು ಬಂಡೆ ಆಯ್ಕ ಎಡೆ ಮುಂಚಿ ಬಾಯಿಗೆ ಬಾಡ್ನಿ ಅನ್ನ ಕಿಶನ್ ಪುರ ನಾನು ಕ್ಲೀನ್ ಆಡು ನರಕ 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 ನರಕತ್ತು ಅಲ್ಲೋಲ ಕಲ್ಲೋಲ ಉಂಡು ಇತ್ತೆ ನಾನು ಈಗ ಅದೋ ತೊಂಜಿ ತಾರ ಇದು ತೊಂದೆ ಇಂದೆಟ್ಯಾನು ಒಂದು ತಾರೆ ಪುದೀಪೆ ಕಾಂಡದ ತಿಂಡಿಗ್ಲ ಅಂಚ ಈತ ತಾರ ಇದು ತಂದಿಜ್ಜಿ ಈತ ತಾರೆ ಬೋರ್ಡ್ ಒಂದು ಇಜ್ಜಿ ಇತ್ತ ಮೂಲು ಒಂಜಿ ಎನ್ಮ ಉದ್ದ ಮುಂಚಿ ಅಂಚೆನೆ ಐನು ಕುದ್ದೆ ಮುಂಚಿದ ತಂದೆ ಬೊಕ್ಕ ಒಂಜಿ ನೀರುಳ್ಳಿ ಇಂದೆಟ್ ಅರ್ಧ ಒಗ್ಗರಣೆಗೆ ಅರ್ಧ ಕಡೆಯರೆ ಅಂಚೆನೆ ಒಂಜಿ ಎಲೆನ್ ಮೆಸಳು ಬೆಳ್ಳುಳ್ಳಿ ಇತ್ತೆ ಸಾಮಾನು ಪೂರ ಯಾನು ಬೆಚ್ಚ ಮಲ್ತೊಂದೆ ಬೆಚ್ಚ ಮಲ್ದಿನಲೆ ಅಂಚಾದನು ಕೂಡ ಬೆಚ್ಚ ಮಲ್ಪುಜಿ ಬೋಡಾಡ ತಾರ ಇಲ್ಲ ಪುದುಪೊಲಿ ಅಂಚೆ ದೇಕೆ ಪಾಡ್ವೆ ಒಂಜಿ
ಒಂಜರೆ ಚಮಚ ಕೊತ್ತಂಬರಿ, ಮುಕ್ಕಾಲು ಚಮಚ ಜೀರಿಗೆ, ಬೊಕ್ಕ ನಮ್ಮ ಗ್ರೈಂಡ್ ಮನ್ಪುನಾಗ ಒಂಜಿ ಅರ್ಧ ಸ್ಪೂನ್ ಮೆತ್ತೆ, ಬೊಕ್ಕ ಈ ಈರುಳ್ಳಿ, ಈ ಬೆಳ್ಳುಳ್ಳಿನ ಪೂರ ಪೊತ್ತುದು ಬೊಕ್ಕ ಪಾಡ್ದು, ಬೊಕ್ಕ ಇಂದೇಕೆ ಒಂಜಿ ತುಂಡು ಶುಂಠಿ ಇಂದೇನಿತ್ತೆ ಬೆಚ್ಚ ಮಲ್ಪೆರೋಂಡು ಮುಂಚೆ ಒಂಜಿ ಬೆಚ್ಚ ಮಲ್ದಿಜ್ಯಾನ್ ಬೊಕ್ಕ ಪೂರ ಬೆಚ್ಚ ಮಂದಿತ್ತೆ ಮುಂಚಿಲ ಒಂಜಿಗೆಲ್ಲ ಬೇಸೊಪ್ಪುಲ ಬೆಚ್ಚ ಮನ್ಪೋಡು. ಬೊಕ್ಕ ಇಂದಕ್ಕೊಂಜಿ 1/4 ಸ್ಪೂನು ಮಂಜಲ್, ಚೂರು ಪುಳಿ ದಾಯ ಪಂಡ ಟೊಮೆಟೊ ಪಾಡು ಐಕಿತ್ತೆ ಬೆಚ್ಚ ಮಂತರ ಪಂಡ ಒಂದು ಒಗ್ಗರಣೆದ ಈ ಮುಂಚಿಲ ಬೇಸೊಪ್ಪುಲ ಬೊಕ್ಕ ಇಂದು ಅಂತ ಬೆಚ್ಚ ಅನ್ಪೆರೋಂಡು ಇಂದು ಬೇತೆನೆ ದಿಯರ ಲಾಸ್ಟ್ ಪಾಡ ಇಂದೆಟ್ಟು ಪರಿಮಳ ಬರ್ಪುಂಡು ಬಾರಿ ಕಜಿಪು ಲಾಸ್ಟ್ ಪಾಡ್ಲ ಈ ಫ್ಲೇವರ್ ಪೂರ ನಮಕ್ ಬೊಕ್ಕ ದಿಕ್ಕುಂಡು. ಜೀರಿಗೆ ಪಜ್ಜಿ ಪಾಡ್ನಲ ಮಲ್ಲೆಜ್ಜಿ ಕೊತ್ತಂಬರಿ ಪೊತ್ತುದಿಜ್ಜರಡ ಪೊತ್ತುದು ಪಾಡ್ಲೆ ಫ್ರೈ ಮಲ್ತದು ಯಾನು ಕೋಡೆ ಆಯಿಲ್ ಪಾರ್ದೆ ಪೊತ್ತುದೀತೆ ಒಂದೆ ಇತ್ತೆ ಇಂದೇನು ಮುಂಚಿನ ಬೇಸೊಪ್ಪುಂಡ ಪುದುಪುಡು ಇಂದೆ ಕೊಂಚೂರು ಆಯಿಲ್ ಪಾಡು. ಇಂದು ಫ್ರೈ ಆನಾಗ ಎಡ್ಡೆ ಪರಿಮಾಣ ಬರ್ತದೆ ಫ್ರೈ ಆಯಿನೆ ನೆಂದೆತ್ತ ನೋಡು. ಈ ಬನ್ನಲ್ಲಿಗೆ ಈ ನೀರು ಬೆಳ್ಳುಳ್ಳಿ ಮೆಣಸು ಫ್ರೈ ಮಾಡ್ತೀವಿ ಒಕ್ಕ ಪಾತ್ರೆ ಈತೆನ ಗ್ರೈಂಡರ್ಡ್ ಕಡರೆ ಪಾಡು ಗ್ರೈಂಡರ್ಡ್ ಪಾಡು ನೈಸ್ ಹಾಕು ಲೈಕ್ बोलता ग्राइंडर नईस मसाला ಎಟ್ಟ ಕಲರ್ ಬಂತು ಮೂಲಿ ಈತು ಸಣ್ಣ ಅನ್ನಾಗ ಈ ಮೆತ್ತೆ ಬೆಳ್ಳುಳ್ಳಿ ಇನ್ನೇನು ಪೂರಕ್ಕೆ ಕಾಡೋದು ಅರೆಕು ನನಂತೆ ಸಣ್ಣ ಎರಡು 18 ಪೀರೆಲ್ಲ ಟೊಮೆಟೊ ಮೂರು ಈತು ಮಲ್ಲ ಪೀರೆಂಗಳಿಗೆ ಹೆಚ್ಚ ಅರ್ಧ ಉಪ್ಪು ಕರಿ ಮನ್ಕೋಲ್ಲ ಅದನ್ನ ಬೇಕಾದಾಗ ಹಣ ಮನ್ಕೋಲ್ಲ ಅರ್ಧ ಮನ್ಕೋಲ್ಲ ಲತ್ತು ಬಂದು ಗೊತ್ತಾಗ ಇಂಚ ಮುಟ್ಟಿನ ಇಂಚ ಹೊಟ್ಟೆ ಇದು ಪೂರ ಓರಿಂಡ ಯಾನೇ ತಿನ್ನೋಡವು ಕಾಂಡ ದೆಕ್ಕು ದಿಪ್ಪಿನ ಭಾಜನದ ಮೆಟ್ಟು ಪಲ್ಲಿ ಬಂತು ಮೆಂಡು ಭಾಜನ ಪೂರ ಕೂಡ ದೆಕ್ಕೆ ಆ ಪಲ್ಲಿನ ಒಂಜಿ ಕಚನ ದೆಕ್ಕು ನೆಟ್ಟು ನೆಲಕ್ಕೆ ರಟ್ಟಾಯ ಅಪ್ಪದನ ಕುಚ್ಚೆ ಪರ್ತು ಪಲ್ಲಿ ಬಟಾಸ್ ಎದ್ದೆ ಬಾಕಿ ನಡಿದ mamma ture ಊರ್ನಲ್ಲಿ ಬಿತ್ತಂತ ಇನ್ನೊಂದಿತ್ತ ಸೋಕ ಜಿಬಿಜಿಗ ಮತ್ತೆ ಅಮ್ಮ ಸುರಿದು ಕೊರೊಂದಿತ್ತೇರು ತಿನ್ನಬೇಕಿತ್ತಲ್ಲ ಸುರಿದು ಕೊರೊಂದಿತ್ತೇರು ಸೂಪರ್ ಬಡ ಬಡ ನಿಕ್ ಸಾಧಾರಣ ತಿಂಡಿ ಹಾಕುಜ ಮಿಕ್ಸರ್ ಇಜ್ಜ ತುಕುಡಿ ಇಜ್ಜ ತುಕುಡಿ ಒಂದು ತುಕುಡಿ ನಿಂತು ಬಕ ಬಡ ಎಂಕಲ ಇಲ್ಲಿ ಲೇಟ್ ಎಂಗಲ ಬೇಲೆನ ಬಡ ಹಾಕು ಎಂಕಲ ಜೋರ್ ಬಡ ಬೇಗ ಕುಕ್ಕರ್ ಇಡ್ಡಿದ್ದೆ ಪಣ್ಣೆ ತುರೆ ಗ್ರೈಂಡರ್ ಚುಚ್ಚಿ ಮಾಡು
ಫ್ರೈ ಮಾಡ ಬೇಗ ಐಕ್ ಕುಕ್ಕರ್ ದಾದ ಕಿಡವುಗ್ಲ ಬಡ ಹಾಕೊಂಡ ತುರೆ ಟೊಮೆಟ ಬೊಕ್ಕ ಉಪ್ಪು ತುರೆ ಒಯ್ಕೊಡ ಸುರುಕೆ ಬಾಡಿ ಬೊಕ್ಕ ಅರೆಪು ಬಾಡಿ ಉಪ್ಪು ಬಾಡಿ ರಿಚ್ ಕಿನಿ ವನಸಾಯಿ ಬೊಕ್ಕಲ ಬೇಲೆ ಉಂಡು ಬೇಲೆ ಪಂಡ ನಾರ್ಮಲ್ ಬೇಲೆ ಅದು ಕ್ಲೀನಿಂಗ್ ಮಾತ್ರ ಕಾಂಡದೇಕ್ ಮನ್ಪೆರೆ ಒಂತೆ ನೀರು ಮೆತ್ತು 2 ವಿಸಿಲ್ ಬರ್ತದೆ ನಾವು ಕಜಿಪ್ ಮಲ್ಪೆರೆ ಗೊತ್ತಿತ್ತಿನಕಲು ಸ್ಕಿಪ್ ಮಲ್ಪಲೆ ಹೆಂಗೆ ನೆರೋಡ್ಚಿ ಈ ಕಜಿಪುಲ್ಲ ಪುರ ತೂಪಾವಲು ಬಂದು ದಯ ಪಂಡ ಕೆಲವರಿಗೆ ದಾಲ ಗೊತ್ತಿ ಜನಕ್ಕಳು ಇಪ್ಪರು ತುರೇಗೆ ಎಟ್ಟೆ ಪಾರ್ದು ಕಜಿಪ್ ಮನ್ಪುಂಡು ಬಂದೆಲ್ಲ ಗೊತ್ತಿಪ್ಪುಜಿ ಕೆಲವರಿಗೆ ಬುಕ್ಕ ಕುಕ್ಕಿಂಗ್ ಗೊತ್ತಿ ಜನಕ್ಕುಲ್ಲ ಇಪ್ಪರು ಎನ್ನಲ ಮಧ್ಯಮೇದ ಸ್ಟಾರ್ಟಿಂಗ್ ಡೇಸ್ ಎಂಕಲ ಮಣ್ಣೆಲ್ಲ ಗೊತ್ತಿ ಜಾಂಡು ಕುಕ್ಕಿಂಗ್ ಅಂಚ ಐಕ್ ಬೋಡದ ಇಂಚಿನ ಪುರ ರೆಸಿಪಿನೆಲ್ಲ ತೋಚ್ಪವನು ಅಂಚ ಗೊತ್ತಿತ್ತಿನಕ್ಕಳು ಎಂಕ ನೆರೋಡ್ಚಿ ರಪ್ಪ ರಪ್ಪ ಸ್ಕಿಪ್ ಮಂತೊಂದು ಎದುರುಪೋಲೆ ಅರೆಪು ಸಣ್ಣಂಡು ದಾದ ಪರಿಮಳ ಪಂಡ ಸತ್ಯ ಸತ್ಯ ಬಾಯಿ ನೀರು ಬರ್ತೀವಿ ಭಾರಿ ಲಾಗ್ತು ತುರೆ ಕಲಾಡ್ದೇ ಹೋತು ನಾನು ಜಾಸ್ತಿ ಮಲ್ನ ಕೊಡ್ಚಿ ಅರೆಪು ಪಾಡುನೆ ಇಂದು ಸಣ್ಣ ತೆಲುಗುಲಗಿ ಸಣ್ಣ ಕೊಡ್ದಿನಾಗ ಮಂದ ಹಾಕೊಂಡೋಗು ಇದು ಉಪ್ಪು ಪುರ ಚಕ್ಕೆ ಮನ್ಕೊಡು ಉಪ್ಪು ಚಪ್ಪೆ ಉಪ್ಪಂಡೆ ಕಡೆ ಕಡಕ್ಕ ಪಾಡ್ದೆ ಸರಿ ಉಂಡು ಆಲ್ ಓಕೆ ನನ್ನ ಕೊದ್ದಿನೇ ಎಟ್ಟಿನ ಐಕ್ ತೊರ್ಪುಂಡು ಇದು ಸೈಡ್ ಕೊದ್ದಿಯೊಂದುಂಡು ಫುಲ್ಲು ಕೊದ್ಯಾಡು ಕೆಲವರು ಪನ್ಪೇರು ಎಂಕ ಇರು ಎಡ್ಡೆ ಕುಕ್ಕ ಅಕ್ಕ ಅಂಚೆ ಇಂಚ ಮಸ್ತ್ ಪುಗರ್ವೇರು ದಾಲೆಜ್ಜಿ ಕುಕ್ಕು ನಿಕುಲ್ ಎಡ್ಡೆ ಕುಕ್ಕ ಆವೊಲಿ ಇಂಗು ತೆಂಗು ಇತ್ತು ಮಂಗೆಲ್ಲ ಅಡಿಗೆ ಮನ್ಪೋಲಿಗೆ ಅವನಿಗೆ ಕನ್ನಡ ಉಂಡು ಇಂಗು ತೆಂಗು ಇದ್ದರೆ ಮಂಗನು ಅಡಿಗೆ ಮಾಡ್ತಾನೆ ನಂಚ ದಾಲೆಜ್ಜಿ ನಮ್ಮಂಚೂರು ಹೊರ ಒಂಜಿರ ಮಲ್ತಿನೇಟ ಒಂದು 4-5 ಸರ್ತಿ ಡಿಫ್ರೆಂಟ್ ಮಲ್ತಿನೇಟ ಬೊಕ್ಕ ನಮಗೆ ಅಭ್ಯಾಸನೇ ಆಗ್ತದೆ ನಾರ್ಮಲ್ ಮನ್ಪೆನ್ನೆ ಒಪ್ಪಿಜ ನಮ್ಮ ಡಿಫ್ರೆಂಟ್ ಅದೇ ಮನ್ಪು ಇತ್ತಂದು ಒಂಜಿ ಏತ್ತು ಪರಿಮಳ ಬರೋಂದುಂಡು ಕಜಿಕೊಂಡ ಹೊರನಿಗಳು ಮಲ್ತು ತೋಲೆ ಈ ಮೆಥಡ್ ಇಷ್ಟ ಆಯ್ಚಿನ ಬೊಕ್ಕ ಎಂಕನೇ ಅಲ್ಲ ಇತ್ತಂದು ಕೊದ್ದಿ ಬೊಕ್ಕ ನಮ್ಮ ಎಟ್ಟಿ ಪಾಡಿ ಒಂಜಿ ಒಗ್ಗರಣೆ ನೀರುಳ್ಳಿಲ ಬೇಸೊಪ್ಪು ನೀರುಳ್ಳಿ ಮುಳ ನೈಸ್ ಕೊಚ್ಚಿದಿತ್ತೆ ಮತ್ತೆ ಒಗ್ಗರಣೆ ಬೊಕ್ಕ ಕುದಿಕೊಂಡು ಮತ್ತೆ ಈ ಎಟ್ಟಿನ ಪೂರ ಎಟ್ಟಿ ಪಾಡ್ದವರ ಕಲಡ ಬಿಸಲು ಎಯ್ಯಾಣ ಸರಿ ಇದು ಮಂದೊಂಡು ಗ್ರೈಂಡರ್ ಕಡೆನೇ ಪೂರ ಇಂದಕ್ಕೆ ಬೊಕ್ಕಲ ತಾರದೆಣ್ಣೆ ಒಗ್ಗರಣೆ ಪಾಡು ಯಾನ್ ಮುಲು ಮುರಣಿ ಒಯ್ಕ ಪೂರಿಗೆ ಅದನ್ನು ಓಪನ್ ಮಾಡ್ತೀನಿ ಒಂದು ಎಣ್ಣೆ ಚೀ ಎಣ್ಣೆನೆ ಪಾಡೊಂದುಲ್ಲ ಆ ಪ್ಯಾಕೆಟ್ ಮುಗ್ಗಿಯಾಡು ತಾರದೆಣ್ಣೆದ ಒಗ್ಗರಣೆ ಕೊಡ ಪೊಕ್ಕಲ ಸೂಪರ್ ಇದು ನೀರುಳ್ಳಿ ಫುಲ್ ಕಲರ್ ಚೇಂಜ್ ಆವು ರೆಡ್ಡೆ ಫ್ರೈ ಆವು ಅಪ್ಪಗ ಮಾತ್ರ ಒಗ್ಗರಣೆ ಪರಿಮಳ ಬರ್ತದೆ
ಕಿಡವು ಬರ್ಪುಜಲ್ ಅಲ್ಲ ಮೀಪು ನೋವುಲು ಕಿಡವು ಬಂಜಿ ಗಟ್ಟಿ ಉಂಡು ಎತ್ತಿ ತಿಂತುಡು ಪಜ್ಜಿ ಎತ್ತಿ ಎಂಚಾತು ತಗ್ಗಿಪು ಐಸ್ ಕ್ರೀಮ್ ಬಾರಿ ಕಮ್ಮನೆ ಕಮ್ಮನೆ ಉಂಟಲ್ಲ ಅಂದಿ ഇനി എനിക്ക് ಅದು ಕಿಚನ್ ಕ್ಲೀನ್ ಆಂಡಲ ಕುಲ್ಲೆ ರಿಚ್ ಬೇಲಂಡು ಕೂಡ ಕಾಂಡೆಗೆ ರೆಡಿ ಮಂತಿಯ ಮಲ್ತಿಂಡ ಕಾಂಡೆ ಸುಲಭ ಕಾಂಡೆದು ಲೇಟ್ ಆದ್ಲ ಟೆನ್ಷನ್ ಇತ್ತು ಚಾ ಒಂದಿದೀನ ಇಂದು ಯಾನ ನಿಕ್ಲೆಗ್ ಡೀಟೇಲ್ ಅದು ಒಂದೆತ್ತ ಪಂಡ್ರೆ ಆಪುಜಿ ರೆಸಿಪಿ ಮಲ್ಪೆರ ಆಪುಜಿ ದಾಯ ಪಂಡ ಯಾನ ಅರಿ ಪಾರ್ದು ಗ್ರೈಂಡ್ ಮಂತುದು ಈಜ್ಲಾಂಡ್ ಅವು ಅಂಚಾದಿತ್ತ ಗ್ರೈಂಡ್ ಪೂರ ಮಂತದಾಂಡ್ ಬೊಕ ಅರೆಪು ಎಕಡೆ ಮಂತಿತ್ತೆ ಐಟೆ ಒಂತದಿಯೆ ಮೂಲು ಅರಿ ಗ್ರೈಂಡ್ ಮಂತದ ಲೆಕ್ಕೊಂಡಜು ರೆಡ್ಡಿ ಈಗ 3 ಜನ ಕೇತು ಮೂಡು ರೆಡ್ಡಿ ರೊಟ್ಟಿ ಯಾವೇತ್ಲ ಈರನ್ ಭಾಗ ಮಂತದು ಎತ್ತ ನಡುತ್ತ ನಾರ್ದೆ ದಪ್ಪ ಅವು ಜನ ಸುತ್ತರ ಹಾಕುಜಿ ಸ್ಲ್ಯಾಪ್ ಪೂರ ಒಚ್ಚೊಂದೆ ಮೂಲು ಕ್ಲೀನ್ ಸ್ಲ್ಯಾಪ್ ಒಚ್ಚಿದೆ ಅನ್ ಕ್ಲೀನ್ ಆಂಡಲ್ಲ ಚಪಾತಿದ ಮನೆದೆತ್ತೆ ಪುಂಡಿದ ಅದಕ್ಕೆ ಅನ್ ಕಡೆದೀತೆ ಮೂಲು ಯಾನೊಂದು ಕಟ್ಸಂಬರರಿ ಬೊಲ್ದರಿ ಕಡೆದೀತೀನಿ ಬೊಡಂತರಿ ಇಡ್ಲ ಹಾಕ್ಕೊಂಡು ಅವೇನು ಅಂತೆ ಮಾಜಾ ಹೊಡ ಹಾಕ್ಕೊಂಡು ಇತ್ತೆ ತೆಲುಪು ಬತ್ತಾವು ಏತು ತೆಲುಪು ಹಾಕೊಂಡು ಹಾಕಿ ತೆಲುಪು ಬತ್ತಾವು ಕ್ಲೀನ್ ಮಾಡಿಕೊಂಡು ಪೂರನ್ನ ಮಲ್ತದ ಅಂಡೆ ನಮಕ್ಕೆ ಅವು ಚಾಕು ಇದು ಪೊಡಿ ಮಲ್ತಾನ ಮಸ್ತ್ ಹಾಕೊಂಡು ತೆಲ್ಪು ಪತ್ತಾಂಡ 15 ನಿಮಿಷ ಯಾವು ಅಂತ ದಪ್ಪ ಪತ್ತಾಂಡ 20 ನಿಮಿಷ ಬೇಯ್ಪವರು ಅವು ಬೇಯ್ತಿನಟ ಕುಡಂಜಿ ಬೇಳೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಲ್ತದೀಗ ಪೇಸ್ಟ್ ಮುಗಿದು ಸಡನ್ ಬೋಡಾಂಡ ಬಂಗ ಹಾಕಿ ಅರ್ಜೆಂಟ್ ಕಡೆ ಐದು ಮಲ್ತದೀಗ ಬೆಳ್ಳುಳ್ಳಿ ಚೋಲಿ ಹಾಕೋದು ಅವು ಬೇಯ್ತಾನಾಗೆಲ್ಲ ಪೇಸ್ಟ್ ಹಾಕಿ ಪೇಸ್ಟ್ ಇಲ್ಲ ಹಾಗೆ ಉತ್ತಿಗೆ ಅಮ್ಮ ನೀಡ್ದಿಯಾ ಜೊಂಬು ಬರಲಿ ಓಲ ನೀನು ಮಾಡ್ರೆ ಇಂದ ಪಾಟೆ ಓಡಿ ಹೋದು ದಹೆಗ್ಲ ಅಂದು ಜವು ಮಾಡಲ್ಲ ಹಿರಿಯ ಚೊಂಬ ಕೈತೆ ಶುಂಠಿ ಕಟ್ ಮಾಡಿ ಕೈಟನ್ನು ಮಾಡ್ತೀನಿ ವಾಡಬ್ಬ ಬಾಣ
ಬೆಳ್ಳುಳ್ಳಿ ಪೇಸ್ಟ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ರೆಡಿ ಆಂಡ್ ಫುಲ್ ಡಬ್ಬಿ ಉಳಿತ 15 ನಿಮಿಷ ಅಂಡ್ ಬೇಯ್ದು ಯಾನ್ ಚೂರೇ ಎಟ್ಟಿದೀತೆ ಪಂಡ ಚೂರು ಅಡ್ಡೆ ಮಲ್ಪುನು ಬಂದು ಸುರುಕು ಒಂಚೂರು ಎಣ್ಣೆಡು ಈ ಎಟ್ಟಿನ ಫ್ರೈ ಮಾಡ್ತಾವ ನೋಡು. ಜಿಂಗೆ ಅಡ್ಡೆ ಮಲ್ಪನಾಡ ಜಿಂಗೆ ಎಟ್ಟಿ ಕಾಡೋದು ನೋಡ್ತಂದಿಲ್ಲ ಅದು ಕಮ್ಮಿ ಎಟ್ಟಿಲ್ಲ. ಬೊಕ ಇನ್ನು ಮಲ್ಪನ ಐಡಿಯಾ ಎಕ್ಸಾಮ್ ಕದಿಕು ಬಂದು ಕಂಟಿನ್ಯೂ ಅಂತ ಬೀಚು ಇದರಿಂದ ಜಾಸ್ತಿ ಕಣದರು ಮುಂದಾದ ಪಕ್ಕ ಫ್ಲಾಶ್ ಆಡು ಇದನ್ನು ರೌಂಡ್ ಆಡು ಯಾವ ಚೆಂಡು ಎಣ್ಣೆಗೆ ಒಂಜಿ ಅದೋಟ ನೀರುಳ್ಳಿ ಪಾಡು ಇಷ್ಟೆಲ್ಲ ಬೇಸಪ್ಪುಲ ಪಾಡ್ಲೆ ಸೋಗ ಎಂಟು ಕೂಡ ಪಿದೈ ಪೋಯರು ಬರ್ತದೆ ನೀರುಳ್ಳಿ ಎಡ್ಡೆ ಫ್ರೈ ಆಯ್ನೆ ಈ ಅರೆಪುಲ್ ಪಾಡ್ದು ಒಂತೆ ನೀರು ಪಾಡು ರಾತ್ರಿಗೆ ಮಲ್ತೀಪ್ ನೆಡ್ದತ್ರ ಸ್ವಲ್ಪ ಮನ್ಪೋಲಿ ಕಾಂಡನಾಗ ದಪ್ಪ ನೀರು ಪೂರ ಮೈತದಂಡು ಮನೆತ್ತೆ ರುಚಿಗೆ ಬೋಡ ಏನತ್ತು ಉಪ್ಪು ಅಡ್ಡೆ ಆಗ್ಲ ಬಾರ್ದುಂಡು ಒಂತೆ ಪಾಡ್ನ ಯಾವ ಸಾರಿಗೆ ಇತ್ತ ಕೊದಿಪ್ಪು ನೇಟ ಇರದೆತ್ತದು ಇನ್ನೇನು ಪುಡಿ ಮಲ್ತು ನಾಡು ಎಣ್ಣೆಲ್ಲ ಮುಟ್ಟದ್ದು ದಾಲ ಮುಟ್ಟದ್ದು ಜಾಣಲ್ಲ ಎದ್ದು ಸೋಪು ಹಾಕ್ಕೊಂಡು ಮಲ್ತೀನಿ ನಾಲ್ ಅಂಡ್ ಆಂಡೆ ಇತ್ತು ನನ್ನೇನು ಪೂರ ಈಗ ಪೊಡಿ ಮಾಡ್ಬೋದು. ಇದು ಬಾರದಿರಟ್ಟು ಪತ್ತದ ಮಲ್ಪನೆಡ್ದ ಹತ್ರ ಭಾರಿ ಪರಿಮಳ ಉಪ್ಪುಂಡು ಬಾರದಿರ ತಡ್ಡೆ ತೆಲ್ಪು ನಾರ್ ಅದು ಸೋಕಾಕು ಪೂರ ಪೊಡಿ ಮಲ್ತಂಡೆ ಮೂಲು ಅರೆಪ್ಪು ಕೊದಿತ್ತೊಂದುಂಡು ಇತ್ತ ಫ್ರೈ ಮಲ್ದಿತ್ತಿನ ಎಟ್ಟಿನೈಕೆ ಪಾಡು ಉಪ್ಪು ಚೆಕ್ ಮಾಡ್ಕೊಡು ಇದು ಒಂಚೂರು ಕೊದಿ ಬರೋಡು ಎಟ್ಟಿ ಒಂಚೂರು ಬೇಯೋಡು ಎಟ್ಟಿ ಫ್ರೈ ಆಗ್ತದೆ ಒಂಚೂರು ನೆಟ್ಟು ಬೇಯೋಡು ಎಡ್ಡೆ ಕೊದಿ ಬರ್ತದೆ ಕಟ್ ಮಾಡ್ತಿತ್ತಿನ ಅಡ್ಡನ್ ಪಾಡು ಯಾನಿಗೆ ತೆಲುಪೆ ದೀತೆಂದು ದಯಪಂಡ ಕಾಂಡೆಗೆ ದಪ್ಪ ನನ್ನ ಕಾಂಡೆ ತೋಷ್ಪಾವೆ ಇಂಚ ಹಾಕು ಎಟ್ಟಿ ಮಸ್ತ್ ಪಾಡಿನ ಇಂಚ ಸೋಕ ಹಾಕಲ್ಲ ಅಂತೆ ಕೊಡ್ತಾರೆ ಕೊಡು ಕೊದಿಪೆರ ಬಿಡೋಡು ಇನ್ನೆ ಇದು ಎಡ್ಡೆ ಕೊದಿತ್ತುಂಡು ನಾನು ಬಾಯಿ ಮುಚ್ಚಿ ದೀಪು ನಾನೆಲ್ಲ ಕಾಂಡೆನೆ ದೆಪ್ಪು ಗ್ಯಾಸ್ ಆಫ್ ಮಾಡಿ ಓಕೆ ಎನ್ನ
ಒಂದು ಮಣ್ಣದ ಬಿಸಲೆ ಇಡ್ಬೇಕಲ್ಲ ಮಲ್ತಿಗೋಡು ಮಣ್ಣದ ಬಿಸಲೆ ಒಂಜೆ ಎತ್ತೀನಿ ಅವು ಮಾತ್ರ ಇಲ್ಲಿಯ ಅಂಚ ಮಣ್ಣದ ಬಿಸಲೆ ಮನ್ಪೆರ ಆಯ್ಜಿ ಬೊಕ್ಕ ದಾದ ಪಂಡೆನ್ನ ಬೇಲೆ ಪುರಾಣ 5 ಗಂಟೆ ಸ್ಟಾರ್ಟ್ ಮಾಡ್ತದೆ ಗಂಟೆ 10 ಆ್ಯಂಡ್ ಇತ್ತೆನ್ನ ಬೇಲೆ ಮುಗಿನಿ ಅನ್ನ ನನಗೆಲ್ಲ ಕಮೆಂಟ್ಸ್ ಓದೋಡು ಸೊ ಹಾಯ್ ಪನ್ಪುನಕ್ಲೆ ಪೂರ ಇತ್ತೆಂಕ ಆಪುಜೆಂಕ ಆತು ಬಚ್ಚುಂಡು ಏನು ಇತ್ತೆ ದಾಲ ಹಾಯ್ ಪಂಡ್ರೆ ಕಮೆಂಟ್ಸ್ ಬರೆಯರ ಹಾಯ್ ಪನ್ಪುನಕಲ್ಲ ಬರೆಯರ ಪೋಪುಜಿ ಎಲ್ಲ ಕಾಂಡ ದಾಲ ಬೇರೆಜ್ಜಿ ತಿಂಡಿ ಆತನ್ ಚಾ ಮಾತ್ರ ಆಯ್ರೆ ಸೊ ಎಲ್ಲ ಕಾಂಡ ಯಾನು ಹಾಯ್ ಪನ್ಪೆ ಕಮೆಂಟ್ಸ್ ಓದುವೆ ಕೋಡೆಲ್ಲ ಕಮೆಂಟ್ಸ್ ಪೂರ ರಿಪ್ಲೈ ಕೊಡ್ತುಜಿ ಸಾರಿ ಎಲ್ಲ ಬೇಜಾರು ಬಂದು ಕೊಡ್ಚಿ ರಿಪ್ಲೈ ಕೊಡ್ತಿದ್ದಿ ನೆನ್ನೊಡ್ಚಿ ಪೂರ ಎಲ್ಲ ಕೊರ್ಪೆ ಪೂರ ರೆಗ್ಲ ಓಕೆ ಕಿಚನ್ ಪೂರ ಕ್ಲೀನ್ ಆಂಡ್ ನನ್ನ ಜೆಪ್ಪುನು ಮಾತೆಲ್ಲ ಜೆಪ್ಲೆ ಗುಡ್ ನೈಟ್ ಬಾಯ್ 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 ಬಂಡ ಕಾಂಡೆ ತೋಷ್ಪಾವೆ ನಿಕ್ಲೆಗ ವೆಂಚ ಆತ ನನ್ನ ಬ್ಲಾಗ್ ಮುಗಿಯುಜ್ಜಿ ಯಾನು ನೀರು ಇನ್ನು ಮೋನೆ ದೆಕ್ಕಿನಿ ಆಂಡ ಇಡ್ದು ದುಮ್ಮೆ ಅಲ್ಲಿ ಫುಲ್ ಚಂಡಿ ಆತೆ ಕೆದಕು ಮುರ್ಕುದು ಬತ್ತಿಲ್ಲ ಕುಲ್ಲೆ ಫುಲ್ ಸ್ವೆಟ್ ಆತೆ ಆತು ಮುಕ್ಕುಲಾಟ್ ಜನ ಜೈದೇರು ಜೈಜರ ಸೆಕೆ ತರಡ್ ನೆಲಟ್ ಜೈದ ಎಂಕ ಸಿಗೆ ರೆಡಿ ಮಾಡ್ತಿದ್ದೇರು ಓಕೆ ಜಪ್ಲೆ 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 ಈ ಲಕ್ಕಿ ಅಂಬೆ ಬತ್ತೆ ಉಪದ್ರದೆ ಜಪ್ಪು ಗುಡ್ ಮಾರ್ನಿಂಗ್ ತುಲೆ ಗಂಟೆ 7 ಕರಿಂಡು ಎನ್ನ ನಲ್ಲ ನಿದ್ರೆ ಬಿಡ್ತುಜಿ ಕಣ್ಣು ತುಲೆ ದೊಂಬೈದು ದಾದ ಪಂಡಿನಿ ಲಕ್ಕದ ದಾಲ ಆಯರಚ್ಚಿ ಖಾಲಿ ಚಾ ಮಾತ್ರ ಮನ್ಪೆರೆ ಅಂಚ ಮೊಬೈಲ್ ತುದು ಗಂಟೆ ತೂತು ಜೆತ್ತೀನಿ ಬಲೆ ತಿಂಡಿ ಎಂಚಾತಂದ್ರೆ ತೆಲೂಪು ದೀದಿ ತಿತ್ತದ ಎಂಚಾತನು ಯಾನಿತ್ತರ ಫುಲ್ ಮಿಕ್ಸ್ ಮಂತೆ ಅರೆಪು ಜಾಸ್ತಿ ದಿನ ನನ್ನಲ್ಲೊಂತೆ ಗಸಿ ಇತ್ತು ಬಾರಿ ಪರಿಮಳ ಬರ್ಪುಡು ಬಾ ಕಿಡಾವ್ ಓಯ್ ಬಾ ಬುಲಿಪ್ಪುನ ಕೇಂಡು ಬರ್ಪು ಜಲ್ ಬಾ ಓಲ್ ಬುಲಿಪ್ಪುನು ಈ ಮೇಟೆ ಉಲಾಯಿ పోతాల్ ಅಲ್ಲಯ್ಯ ಟೆರಸ್ಗೆ పోತೀನಿ ಓ ದೇವಾ ಮೂಲಿಂಚ ಮೇಟೆ పోತೀನಿ ಕಿಡವು ಉಂತು ಯಾ ಬರ್ಪಂತು ಉಂತು ಶ ಬಾ ಜಂಪ್ ಅಪ್ಲೆ ಬಾ ಯಾ ಪತ್ತು ಜಂಪ್ ಅಪ್ಲೆ ಬಾ ಜಂಪ್ ಮಲ್ಪ್ಲೆ ಪೋ ಬಾ ಓ ಶ ಬಾ ಒಂಚ ಪೋತೀನಿ ಶ ಅಲ್ಲ ವಸ್ತು ತುಲೆ ತಲೆ ಕಿನ್ನಿ ತುಲ ಯಾವುಲು ಆಯುಷುರ ಕೆಲ ಟೆರಸ್ತ ಕಂಡಿಡು ಮೂಲೆ ದೇವಾಲಿ ನೆಂಚದೆಪ್ಪು ಆರ್ಲ ಜರ್ನ നല്ല ಜಾಗ್ರತೆ ದಾಲ ಪುಟ್ಟ ಬರ್ತೋಡ ಅಂದ್ಯ ಅಲ್ಲ ಕೈಗೊಂಡು ಅವು ಯಾವಂತ ಅವು ಇಲ್ಲ ಕಿನ್ನಿ ಉಳಿಜ್ಜಿ ಪಕ್ಕಡೆ ಉಳಿಜ್ಜಿ ಹತ್ತು
ಎಕ್ಸಾಸ್ಟ್ ಫ್ಯಾನ್ ಬೋತಿ ನಾಲ್ ಕಿಲೋ ಲೆವೆಲ ಉದಿಚ್ಚಿ ಇಜ್ಜಿಯಾ ಉಲ ಇಜ್ಜಿ ಬುಲಿಪು ನನಗೆ ಕೇಳಜ್ಜಿ ಅವಸ್ಥೆನೆ ಪುಚ್ಚದ ಓಡೆ ಪೂಣ್ಣೊಂದಿಜ್ಜಿ ಬುಲಿಪು ನನಗೇನುಜ್ಜಿ ಮತ್ತೆ ಎಕ್ಸಾಸ್ಟ್ ಇಷ್ಟು ಫ್ಯಾನ್ ಬಾಯರ ಹಾಪುಂಡ ಬಂದಿಜ್ಜ ಓಲು ಓಲು ಅವನ್ ಚಾಮೆ ಇಟ್ಟು ಅತ್ತ ಜಾದು ಜಾದು ಪುಚ್ಚನ ಅಂದು ಓಡೆ ಬಲ್ತಾಳೆ ಅತ್ತ ಜಾದುದ ಪುಚ್ಚನ ಮಿತ್ತಿತ್ತು ನೀವೇನ್ ಚಾಮೇಕ್ ಪೋಯಿ ಅಡ ವಾಮೇಕ್ ಲಾಗಿಣಂದು ಬಡೆ ಅಲ್ಲ ನಿನ್ನ ಎಡ್ಡ ಶೂ ಏರ್ದಾಕದೀನಿ ಈರಿನ ತಿಂಡಿ ಮಲ್ತಿದ್ದಾರೋಳು ಅಂಚ ಬಾರಿ ಗೊಬ್ಬು ಕುಚ್ಚೆಡ ಬಾರಿ ಗೊಬ್ಬರ ತಿಂಡಿ ಮಲ್ಪೆರಿಜ್ಜಾತ ಗಡ್ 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 ಈಚೆ ಗುದ್ದಿನ ಕೆಳಗೆ ಏನೊಂದು ಟ್ಯಾರಸಿಡು ಬಲಿಪುನಾಗನ ಅಂಚಲ ಕೊನ್ನಯಿ ಯಾನ್ಲ ತುಪ್ ನೀಲಲ ಕೊನ್ ಈಲಲ ಹಾಕದು ಜಪ ಒಪ್ಪಲಿಜ್ ಮೊಲೆ ಎಂಚ ದೆಪ್ಪುನೊಂದು ನಿದ್ರೆ ಸೋಯೆ ಯಾನ್ ಲಕ್ಕಿದ್ದಾಯ ಬಂಡ ಓಡೆ ಪೊಂಡಿಯಾ ಮಲ್ಪೆರಿಜ್ಜಾತೆ ಓಯ್ ಕಿಡಾವ್ ಇಂಚಿನ ಪೀರ್ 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 ಬುದುಕ್ಕ ಆಮೇತದ ಬಿತ್ತಲಿಗೆಲ್ಲ ಆಗಿದಲ್ಲ ಅಂದು ಆಡ ನಮ್ಮ ತೂತಿನೇ ಇಜ್ಜಿ ಹೋಯ್ ಬಲ ಬರು ಚಾಪರ್ಕ ಇತ್ತೆ ಚಾಪರ್ ನವರ್ ಕೊಡ್ತಲ ನಮ ನಾಯಿದ ಬಾರಿ ಬೋಡಿಗೆ ಬರು ಬಲೈ ಟ್ಯಾರಸ್ ಇಡಿತ್ತುಂಡು ఆయన కూతురు తిర్తి వాడుగాని పైపు తెప్పునాక వాళ్ళు ఇజ్జి తిండ్ర జాయిరిజ్జిన ఏత్తు ఇజ్జి అప్పు కాండ రాత్రి తిండి ఆడ ಉಪ್ಪು ಇಟ್ಟು ಗಾತು ತಿನ್ಪಾನ ನಾನು ಮಧ್ಯಾಹ್ನ ಉಂಪುಜಿ ನಾವೇ ತಿನ್ಪೇನೆ ಅವನೇ ತಿನ್ಪಾನ ಲಕ್ಕಂಬೆ ಯಾನ್ ಪಾಡು ಪುಚ್ಚೆ ಆ ಪುಚ್ಚೆ ಕೊಡ್ತೀನಿ ಕೊಂಕಣಿ ದೈಕಮ್ಮೆ ಕೊಂಕಣಿ ಮಕ್ಕಳು ರಡ್ಡು ಜನ ಆ ಪುಚ್ಚಡ ಕೊಂಕಣಿ ವಾತೇರು ಓಡೆ ಚಾಪಿಯ ಈ ಪಿಯಾನ ಅವು ಪಿಯ ಕೊನಲ್ಲ ಸ್ಪೂನ್ ಪಾಟ ವೆಂಚಿನ ಓಡಿನ ಏನ ಅಣ್ಣ ಇತ್ರನ Cahaya tamaka. Don dale. Nah itu jah. Don dale maka. Kanken jepo. Yan kode. ಪ್ರತೀಕ್ಷಾ ರೈ ಇಂದು ಪಂತೆ ಯಾನ್ ಸಾರಿ ಓದದ್ದು ಜಿತೋ ಜಡ್ಪುದ ಸಾರಿ ಪ್ರತೀಕ್ಷತ್ ಪ್ರೀತಿಕಾ ರೈ ಫಸ್ಟ್ ದ ಹಾಯ್ ಪ್ರೀತಿಕಾ ರೈ ಅಂಚನೆ ಸುನೀತಾ ಶೆಟ್ಟಿ ಹಾಯ್ ಅಂಚೆ ಸರಸ್ವತಿ ಅನ್ನ
ಜೋಕ್ಲೆ ಹಾಯ್ ಪನ್ರೆ ಪಂತೀರು ಶಾರ್ವರಿ ಬೊಕ ಗನ್ವಿ ಹಾಯ್ ಶಾರ್ವರಿ ಹಾಯ್ ಗನ್ವಿ ಬೊಕ ಐನಿತ್ತೆಟ್ಟು ಕೆಲವೆರ ನನ್ನ ತೂಡು ಎಟ್ಟಿದಡ್ಡೆ ಸೂಪರ್ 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 ಸ್ಪೂನ್ ಹೊಡೆ ತಿಂದು ನಂಜಿತ್ ಖುಷಿ ಆಗ್ತಿ ಕೈಟ್ ಮೊರೆತು ತಿನ್ನೋಡು ಬೊಕ ಐ ವಂಡಿಸೋಡು ಈರೋರ ಕುಲ್ಲರ ಇನ್ನ ಏಕರ ಯಾವ ಇಂಕ ಹಾಯ್ ಪಂಡಿಸರಂದು ಪಂತೀರು ಹಾಯ್ ಐ ವಂಡಿಸೋಜ ಅಂಚನೆ ರವೀಶ್ ಅಮ್ಮೆನೆ ನನ್ನ ಮರತರ ಅಕ್ಕ ಅನ್ಗಿದ್ದಾರೆ ಹಾಯ್ ರಮೇಶ್ ಹಾಯ್ ರವೀಶ್ ಹಾಯ್ ಐವನ್ ಬೊಕ ಕೆಲರು ಪಂತೇರು ತೂಪೆ ಬೊಕ ಕೋಡದ ವೀಡಿಯೋಡು ಪವಿತ್ರ ಹಾಯ್ ಪಂಡ ಬಂತೇರು ಸೋಹನ್ ತೃಪ್ತಿ ಬೊಕ ಸಂದೀಪ್ ಪುತ್ರನ್ ಹಾಯ್ ಪವಿತ್ರ ಹಾಯ್ ಸೋಹನ್ ತೃಪ್ತಿ ಹಾಯ್ ಸಂದೀಪ್ ಪುತ್ರನ್ ಇಡೆಗ್ ಹಾಯ್ ಪಂಪನಕನ ಹಾಯ್ ಪುರ ಆಂಡ್ ಚಾಪರ್ದಲ ಆಂಡ್ ಪ್ಲೇಟ್ ಖಾಲಿ ಆಂಡ್ ಅತ್ತು ತಿಂಡಿ ತಿಂದಾಂಡ್ ಪ್ಲೇಟ್ ಖಾಲಿ ಆಂಡ್ ಚಾಪರ್ದ ಹಚ್ಚಿ ಲೋಟಡ್ ಒಂತೆ ಚಾ ಉಂಡು ಚೂರು ಕಡೇಟ್ ಒಂಚೂರು ಚಾ ಉಂಡು ಆ ಚಾನ್ಲ ಪರನ್ವೆ ಈ ವ್ಲಾಗುಲ್ನ ಮುಗಿತನ್ವೆ ಇಡೆಗಿ ಈ ವ್ಲಾಗ್ ಮುಗಿಪುಗ ಕಾಂಡೆ ಒಂತೆ ಸರ್ಕಸ್ ಆಂಡ್ ಮಿತ್ತು ತಿರ್ತು ಹೋದು ಪುಚ್ಚೆದ ದಿಸೆಡ್ತು ಅಂಚ ಒಂತೆ ಕುಲೊನ್ನಿ ಚಾಪದಿ ಜನ 5 ನಿಮಿಷ ಉಡ್ರ ಪರಪ್ಪ ಮುಂಕುಡೆ ಬಾಡೆ ತಿಂದ ಹಾಕೊಂಡು ಇನ್ನು ಒಂದು ಆರಾಮ ಮಾಡ್ತೀನಿ ಓಕೆ ಆ ಚಾಲ್ನ ಪರನ್ವೆ ಈ ವ್ಲಾಗುಲ್ನ ಮುಗಿತನ್ವೆ ತಿಕ್ಕಗ ಎಲ್ಲದ ವೀಡಿಯೋಡು ಅಡೆ ಮುಟ್ಟ ಕಾತಂದು ಟೇಕ್ ಕೇರ್ ಬಾಯ್